ಕೋಟೆಕಾರ್ ಯಕ್ಷಪ್ರಿಯರದ ಮುತಾಲಕೆಡು ಭಾರತ್ ಆಯುಷ್ಮಾನ್ ಆರೋಗ್ಯ ಕಾರ್ಡ್ ನೋಂದಣಿ ಶಿಬಿರ ಅಯ್ಯಪ್ಪ ಮಂದಿರದ ಎದುರುಡು ಗುರುವಾರ ಬೊಕ ಶುಕ್ರವಾರ ಕಾಂಡೇರ್ದು ಬಯ್ಯಮುಟ ಅಟನೆ ಮಲ್ತದೇರು. ಗುರುವಾರ ಕಾಂಡೆ ಅಟನೆ ಮಲ್ತಿನ ಕಾರ್ಯಕ್ರಮದ ಪಾಲ್ಪಡೆಯಿನ ಕೋಟೆಕಾರ್ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ಶ್ರೀಮತಿ ಗೀತಾ ಜಿ ಪ್ರಭು ತೊಡರ್ ಅರ್ಲಾದ ಉದಿಪನ ಮಲ್ತೆರು. ಸೋಮೇಶ್ವರ ಪುರಸಭದ ಅಧ್ಯಕ್ಷರು ಶ್ರೀ ರಾಜೇಶ್ ಉಚ್ಚಲ್ ಪಾತ್ರರೊಂದು ನರೇಂದ್ರ ಮೋದಿಯರು ಮಾತರೆಗ್ಲ ಎಡ್ಡೆ ಅವಳು ಪಣದ ಕೆಲವು ಯೋಜನೆಗಳನ್ನು ಜಾರಿಕರ ಬೈದರು. ಅವೆಟ್ಟು ಆಯುಷ್ಮಾನ್ ಕಾರ್ಡ್ಲ ಒಂಜಿ ಮಹತ್ವವಾಯಿನವು. ಈ ನಿಟ್ಟಿಡು ಯಕ್ಷಪ್ರಿಯರು ಎಡ್ಡೆ ಬೇಲನ್ ಮಲ್ತದೇರು. ಇನ್ನದ ಪೆರಚನ ಮಾತರೆಗ್ಲ ತಿಕ್ಕಡ ಪಣದ ಹಾರೈಸರು. ಇನ್ನು ನಮ್ಮ ದೇಶದ ಪ್ರಧಾನಿ ನರೇಂದ್ರ ಮೋದಿನ ಪುಟ್ಟನ ಪರ್ಬದ ದಿನ ಅರೆಗೆ ಪ್ರಪ್ರಥಮವಾದ ನಮ್ಮ ಶುಭಾಶಯನ ಪನೊಂದು 6 ಮಂತಿನ ಯೋಜನೆಲು ದಾದ ಉಂಡ ಅವೇನು ಅರ್ನ ಪುಟ್ಟು ಪರ್ಬದ ಇನ್ನಿಯೇ ಒಂದು ಗುರುತಿಸವನ ಕೆಲಸನ ಯಕ್ಷಪ್ರಿಯ ಬಕ ನಮ್ಮ ಪೂರ ಒಟ್ಟಿಗೆ ಸೇರಿದ ತಂಡ ಮಂತದನ್ನು ಅಕ್ಲೆಗೆ ಪ್ರಪ್ರಥಮವಾದ ನಾವು ಯಾನು ಪೂರನಲ ಪರವಾದ ಶುಭಾಶಯನ ಪಂದ್ರೆ ಇಚ್ಛೆ ಪಡ್ತಾರೆ. ಈ ಸಂದರ್ಭಡ್ ನಮ್ಮ ಕರಿನ ಕೆಲವು ವರ್ಷದಿಂಚ ನಾವು ನಮ್ಮ ತೂವೊಂದುಲ್ಲ ನಮಕ್ ಈತ್ ವರ್ಷಡ್ ನಮ್ಮ ಭೂಮಿಡ್ ಪುಟ್ಟದು ಒಂಜಿ ಮಾನವೇಂದು ಪನ್ಪುನ ನೆಲೆಟು ಪುನಃ ನಮಕ್ ಒವೇ ಒಂಜಿ ನಮ್ಮ ಜೀವಾಗ ಪ್ರೊಟೆಕ್ಷನ್ ಇಜ್ಜಿ ಓಲ ನಮ್ಮ ಕೊರ್ಪುನಂಚಿನ ಅಂಚಾದ ಪುನಗ ನರೇಂದ್ರ ಮೋದಿರನ್ನ ಆ ಒಂಜಿ ಆಲೋಚನೆ ಇಂಚೊಪ್ಪೋಡು ಬಡವೇರು ಇಂಚೊಪ್ಪೋಡು ಮಲ್ಲಕ್ಲ ಇಂಚೊಪ್ಪೋಡು ಅಂತ ಪನ್ಪುನ ನಿಟ್ಟಿಡು ಪೂರೆರೆಕ್ಲ ಒಂಜಿ ಎಡ್ಡೆ ರೀತಿ ಆವಡಂದು ಪಂದು ಕೆಲವು ಯೋಜನೆ ಕಂತು ಐತೊಟ್ಟಿಗೆ ಆಯುಷ್ಮಾನ್ಲ ಒಂಜಿ ಮುಖ್ಯವಾಯಿನ ಯೋಜನೆ ಐಟ್ಲ ಕೆಲವು ಫಸ್ಟ್ಗೆ ಕೊರ್ಪುನ ಟೈಮಡು ಒಂಚೂರು ಗೊಂದಲ ಇತ್ತನು ಐದು ಬಕ್ಕ ಆ ಮಿತ್ತದ ಕೋರ್ ಕಮಿಟಿ ಇಂಚಿನ ತೀರ್ಮಾನ ಮಂತನ ಐದು ಬಕ್ಕ ತಿದ್ದುಪಡಿ ಮನ್ಪುನ ಮುಖಾಂತರ ದಯಪಂಡ BPL ಕಾರ್ಡ್ ದಕ್ಲೆಗೆ ಹೆಚ್ಚಿನ ಪ್ರಾಶಸ್ತ್ಯ ಕೊಡ್ದಿತ್ತೇರು ಅವು ಪೂರೇಗ್ಲ ಸಮಾನವಾದ ಆವಡೊಂದು ಪನ್ಪುನ ನೆಲೆಟ್ಟು ನಮ್ಮ ಕರ್ನಾಟಕ ಸರ್ಕಾರದ ಉಸ್ತುವಾರಿ ಸಚಿವ ಕೋಟ ಶ್ರೀನಿವಾಸ್ ಪೂಜಾರ್ಲ ಅದೇ ರೀತಿ ಅವು ಪೂರ ತಂಡಲ ಒಟ್ಟಿಗೆ ಸೇರೋದು ಐತ ಪ್ರಯತ್ನಕ್ಕೆ ದುಂಬು ಪೋತುಂಡು ಅಂಚ ದುಂಬಗೆ ನಮ್ಮ ಆಯುಷ್ಮಾನ್ ಕಾರ್ಡ್ ಪೂರೇಗ್ಲ ನಮ್ಮ ಮನ್ಪುನಂಚಿನ ಯೋಜನೆಯನ್ನು ನಮ್ಮ ಇನಿ ಕೈಪಾಡ್ದು ಅಣ್ಣ ಅವೇನು ಕೈಪಾಡ್ನ ನಮ್ಮ ಅಲ್ಪ ಎಂಚ ಅವಕ್ಕೆ ವ್ಯವಸ್ಥೆ ಹಾಕೊಂಡು ಆ ಹಾಸ್ಪಿಟಲ್ಡ್ ವಾರೀತಿದ ಅದು ಗೊಂದಲ ಕೆಲವು ಸರ್ತಿ ನಮ್ಮ ಫೋನಾಗ ಆಯುಷ್ಮಾನ್ ಕಾರ್ಡ್ ಉಂಡು ಅದಕ್ಕೆ ವ್ಯವಸ್ಥೆ ಆವಂದಿಚ್ಚು ಅದಕ್ಕೋಸ್ಕರ ಹೊಸತ್ತು ಯೋಜನೆ ನಮ್ಮ ಶೇಖರ್ ಕಣ್ಣೀರ್ ತೊಟ್ಟ ಪಲ್ಲಕ ದಯಪಂಡ ಅಲ್ಪನೇ ಹಾಸ್ಪಿಟಲ್ನೇ ಒಂದೊಂದು ಜನನು ದೀಪನಂಚಿನ ವ್ಯವಸ್ಥೆಯನ್ನು ಮಂತದೆ ಅಂಚನೆ ಅವೇನು ಗುರುತಿಸವನ ಕೆಲಸ ಅಲ್ಲ ನಮ್ಮ ಪೂರ ಯಕ್ಷಪ್ರಿಯರ ದುಪ್ಪಡ ಅಂಚನೆ ನಮ್ಮ ಊರು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಉಂಟು ಅವಲ್ಲ ಒಟ್ಟಿಗೆ ಸೇರೊಂದು ಅವೇನು ನಮಕ್ ಜನಕ್ಲೆಗೆ ಒಂದು ಒತ್ತು ಕೊಡ್ಪುನ ಆರೋಗ್ಯ ಪನ್ಪುನ ಭಾರಿ ಮುಖ್ಯಗೆ ದಯಪಂಡ ಏತೆ ದೇಶದ ಪ್ರಧಾನಿ ಆದುಪ್ಪಡತ್ತಿನ ವರ್ಲ್ಡ್ದ ಒಂಜಿ ಮಲ್ಲ ಎಡ್ಡೆ ಅಧಿಕಾರಿ ಆದಿತ್ತನಲ್ಲ ಅಕ್ಕಲ್ನ ಆರೋಗ್ಯ ಸರಿತನ ಮಾತ್ರ ಅಕ್ಲೆಗೆ ನಮಕ್ ಬೆನಿಯರ ಸಾಧ್ಯ ಆಪುಂಡು ಅಂಚನೆ ನಮ್ಮ ಓಡಾಟ ಮನ್ಪರ ಸಾಧ್ಯ ಆಪುಂಡು ಪಿರೋರಿಗೆ ಉಪಕಾರ ಮನ್ಪರ ಸಾಧ್ಯ ಆಪುಂಡು ನಮ್ಮ ಆರೋಗ್ಯನೇ ಕರೆಕ್ಟ್ ಇಜ್ಜಿಂದಾಂಡ ನಮ್ಮ ವಾರಿತಿಡಿ ನಮ್ಮ ಆರೋಗ್ಯ ಕರೆಕ್ಟ್ ಉಪ್ಪುಜಿ ಆಂಡಲ ಕೆಲವು ಸರ್ತಿ ಕುಲೊಂದು ನಮ್ಮ ಬೇತೆ ಬೇತೆ ಕೆಲಸ ಎಡ್ಡೆ ಬೊಡ್ಚಂದಿನ ಕೆಲಸ ಮಂತೊಂದು ಎಡ್ಡೆ ಕೆಲಸ ಮಂತನಿಂದ ಖಂಡಿತವಾದ ದೇವರನ ಅನುಗ್ರಹ ಉಂಡು ನಮಕ್ ಆ ಮಾತ್ರ ತಿಂಪುನಂಚಿನ ಫಲಟ ಐತಿ ಪ್ರತಿಫಲ ಎಲ್ಲ ತಿಕ್ಕೊಂಡೊಂದು ಪನ್ಪುನಕ್ಕೆ ಆ ದೇವರ ಸಾಕ್ಷಿಯಿಂದ ಪನ್ಪುನಕ್ಕೆ ಈ ಮೂಲಕ ಪನೊಂದಿಲ್ಲ
ಈ ಮೂಲಕ ಪನ್ಪುನೊಂದು ಪಂಡಂದಾಂಡ ನನ್ನ ದುಂಬಾಗ್ ಈ ಆಯುಷ್ಮಾನ್ ಯೋಜನೆದ ಈ ಒಂಜಿ ಇನಿತ ದಿನ ಎಡ್ಡ ದಿನ ಮಹಾಲ ಅಮಾವಾಸ್ಯದ ದಿನ ಅಂಚನೆ ನನ್ನ ದುಂಬಾಗ್ ನನಾತ ದಿನಗಳುಂಟು ದಯಪಂಡ ಕೆಲವರಿಗೆ ಗೊತ್ತು ಪೂಜಿ ತುಲೆ ನಮ್ಮ ಇತ್ತ ಇನಿ ಪಂತ ಕೆಲವರಿಗೆ ಟಿವಿ ಹೊಸ ಕುರಳ್ಳು ಮನೆ నుంచి ಬರೋದುಂಡು ದಿನ ದಕ್ಷ ಪ್ರಿಯರ್ನ ದ್ವಾ ಒಂದುಂಡು ಐಕ್ ಮನ್ ಅಂಡ್ಲ ಕೆಲವರು ಟಿವಿ ತೂವಂದಿನಕ್ಕೆಲ್ಲ ಮಸ್ತ್ ಜನ ಉಳ್ಳರು ಕಾಂಡ ಕೊಂಡ ಬೇಲೆಗೆ ಕೊಂಡ ಬರ್ಪಣಿ ಇಪ್ಪ ರಾತ್ರಿ ಕೊಂಡ ಲೇಟ್ ಅಕ್ಕಲೆಗ್ಲ ಇಲ್ಲ ತಿರುಪವನಂಚಿನ ವಿಷಯನ ಪನೊಂದು ನನ್ನ ದುಮ್ಮಗ ಪೂರೇಗ್ಲ ಆ ದೇವರ ಅನುಗ್ರಹ ಮನ್ಪಡು ಅಂಚನೆ ನಮ್ಮ ಗ್ರಾಮದ ಸೋಮನಾಥ ದೇವರು ಅಂಚನೆ ನಮ್ಮ ಇತ್ತೆ ಮಂತಿನಂಚಿನ ಎಡ್ಡೆ ಕೆಲಸ ಪಂಡ ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಸನ್ನಿಧಾನದ ಎದುರುಡೆ ಮಂತದ ಅದೇ ದೇವರನ ಅನುಗ್ರಹ ನಮಕ ಪೂರೇಗ್ಲ ಉಪ್ಪಾಡಂದು ಪನೊಂದು ಪೂರೇಗ್ಲ ಎಡ್ಡವಾಡು ದೇವರ ಎಡ್ಡ. ಆಯುಷ್ಮಾನ್ ಕಾರ್ಡ್ ಸರ್ಕಾರದ ಮಹತ್ವವಾಯಿನ ಯೋಜನೆ. ಯಕ್ಷಪ್ರಿಯರು ಕೋಟೆಕಾರ್ ಈ ಕಾರ್ಡ್ ನೋಂದಣಿ ಮಲ್ಪನ ಶಿಬಿರನ ಮಲ್ತದೇರ್ ಪಂಡದು ಕೋಟೆಕಾರ್ ಮಹಾಶಕ್ತಿ ಕೇಂದ್ರದ ಬಿಜೆಪಿ ಪ್ರಮುಖ ಶ್ರೀ ಶೇಖರ್ ಕಣಿರ್ತೋಟ ತಿರುಪಾಯರು. ಗ್ರಾಮದ ಸೋಮನಾಥ ದೇವರೇನೆ ದುಂಬುದಿ ಒಂದು ಅಂಚೆ ಕೇರಳ ಟ್ರಾನ್ಸ್ಪೋರ್ಟ್ ಮ್ಯಾನೇಜರ್ ಶ್ರೀ ಉದಯ್ ಕುಮಾರ್ ಕಾರ್ಯಕ್ರಮದ ಪಾಲ್ಪಡಿದ್ದಾರೆ. ದುಂಬುದಿ ಒಂದು ಅಂಚೆನೆ ಇನಿ ಮನ್ಪುನ ಯಕ್ಷಪ್ರಿಯರು ಕೋಟೆಕಾರ್ ಇನ್ನೊಂದು ಭಾರಿ ಎಡ್ಡೆ ಕಾರ್ಯಕ್ರಮ ಮಂತೊಂದುಲ್ಲೇರು ಆಯುಷ್ಮಾನ್ ಭಾರತ್ ಸರ್ಕಾರದ ರಾಜ್ಯ ಸರ್ಕಾರ ಅಂಚನೆ ಕೇಂದ್ರ ಸರ್ಕಾರದ ಒಂದು ಮಹತ್ವಾಂಶದ ಯೋಜನೆ ಜನಸಾಮಾನ್ಯರಿಗೆ ಮುಟ್ಟುನಂಚಿನ ಒಂಜಿ ಸುಸಂದರ್ಭದ ಈ ಒಂದು ಯೋಜನೆ ದಯಪಂಡಾಂಡ ಇನ್ನಿತ ಕಾರ್ಯಕ್ರಮದ ದಿನೊಟ್ಟು ಕೇಂದ್ರ ಸರ್ಕಾರದ ನರೇಂದ್ರ ಮೋದಿ ಆಯೋಜನೆ ಮಂತನ ಈ ಒಂಜಿ ಆಯುಷ್ಮಾನ್ ಕಾರ್ಡ್ ಜೊತೆಗೆ ಇನಿ ನರೇಂದ್ರ ಮೋದಿಗೆ ನಮ್ಮ ಮಾತೇರ್ಲ ಇನಿ ಶುಭಾಶಯ ಮಾಡೋದು ದಯಪಂಡ ಅರ್ನ ಇನಿ ಎಲ್ಪನೇ ವರ್ಷದ ಜನ್ಮದಿನಾಚರಣೆ ಅಂಚಾದ ಪುನಗ ನರೇಂದ್ರ ಮೋದಿಗೆ ನಮ್ಮ ಮಾತೇರ ಪರವಾದರೇನ ನಮ್ಮ ಶುಭಾಶಯನ ಸುರುಕಾದ ಪನ್ನೊಂದು ಜೊತೆಗೆ ಆಯುಷ್ಮಾನ್ ಕಾರ್ಡ್ದ ಬಗ್ಗೆ ಪ್ರತಿ ಸಂಘ ಸಂಸ್ಥೆಡ್ಲ ಒಂದುಂಡು ಇನ್ನು ಯಕ್ಷಪ್ರಿಯರು ಈ ಒಂಜಿ ಕೋಟೆಕಾರ್ ಅಯ್ಯಪ್ಪ ಮಂದಿರದ ಈ ಒಂಜಿ ಒಟ್ಟಾರಡು ಈ ಒಂಜಿ ಕಾರ್ಡ್ನ ಮನ್ಪುಣಂಚಿನ ಯೋಜನೆ ಮಂತೇರು ಖಂಡಿತವಾದಲ ಈ ಸತ್ಯನ ಅಚ್ಚೇನೆ ಬಾಕಿಲ್ಲ ಯಕ್ಷಪ್ರಿಯರ್ನ ಮಾತ ತಂಡಲ ಭಾರಿ ಆತು ನೆಟ್ ಒಂಜಿ ಕಾರ್ಯ ಸೂಚನೆ ವಹಿಸಿದಂಡು ದಯಪಂಡ ಆಸ್ಪತ್ರೆಗೆ ಪೋನಾಗ APL BPL ಪಂಡದು ಕೊಂತ ಗೊಂದಲ ಇತ್ತು ಅಂಡ ಕೋಡದ ಮಿನಿಸ್ಟ್ರಿ ಕೋಡೆ ಪಂಡೇರು APL BPL ತೂವರ್ಚಿ ರಡ್ಡೆಕ್ಕಿಲ ನಿಖಿಲ್ ನೇನು ಪೂರ ವ್ಯವಸ್ಥೆ ಕೊರಲೆ ದಯಪಂಡ ಮಾತಾಡಲ್ಲ ಫ್ರೀ ಕೊರಲೆ ಬಂದ ದಯ 30% ಫ್ರೀ ಪನ್ಪುನ APLಗೆ ಇತ್ತು ಅಂಡ ಐಲ್ಲ ಫ್ರೀ ಮನ್ಪುಲೆ ಪನ್ಪುನ ಒಂಜಿ ಕೋಡೆ ಒಂಜಿ ಉಸ್ತುವಾರಿ ಸಚಿವರು ಶ್ರೀನಿವಾಸ ಪೂಜಾರ್ಲು ಪಂತೇರು ಅವೇ ರೀತಿ ಆಯುಷ್ಮಾನ್ ಕಾರ್ಡ್ ಮಾತಲ ಸವಲತ್ತು ತಿಕ್ಕುಜಿ ಬಂದು ಆಸ್ಪತ್ರೆಗೆ ಬಂದ್ಬಿಟ್ಟು ದಯ ಬಂದಂಡ ಆಸ್ಪತ್ರೆಗೆ ಬಂದಾಗ ನಂಗೆ ಎಕ್ಸ್ರೇಗೆ ತಿಕ್ಕುಜಿ ಮಾತ್ರೆ ತಿಕ್ಕುಜಿ ಕೆಲವುದ ಅದಕ್ಕೆ ಪೂರ ಆಯುಷ್ಮಾನ್ ಕಾರ್ಡ್ ಬರ್ಪುಜಿ ಆಂಡಲ ಐನಾತ್ ವ್ಯವಸ್ಥಿತ ರೂಪೋಡೋದು ಐನ್ ಮನ್ಪುನಂಚಿನ ವ್ಯವಸ್ಥೆ ಮನ್ಪೋಡು ಮನ್ಪುಣಕ್ಕೆ ಕೋಡೆ ಮಿನಿಸ್ಟ್ರು ಬಂತೇರು ಆಸ್ಪತ್ರೆ ದಾಖಲು ಜಾಸ್ತಿ ದುಂಡು ವೆಚ್ಚ ಮನ್ಪೆನ ಬಲ್ಲಿ ಒಂದು ವೇಳೆ ದುಂಡು ವೆಚ್ಚ ಮಂತಂದಾಂಡ ಅಕಲ ಮಿತ್ತು ಹಾಸ್ಪಿಟಲ್ದ ಮಿತ್ತು ಕಠಿಣ ಕ್ರಮ ದೆತ್ತೋನುಗ ಅಂಚಾದಪ್ಪನ ದಾದಾಂಡಲ ಏರೆಗಾಂಡ ರೈತ ಬಗ್ಗೆ ತೊಂದರೆ ಆದಿತ್ತಂದಾಂಡ ಐನ್ ತಕ್ಷಣ ಇಂಕ್ಲೆ ತಿರುಪಾಲಿ ಆಸ್ಪತ್ರೆದ ಸಿಬ್ಬಂದಿಲತ್ತಂಡ ಆಡಳಿತ ಅಧಿಕಾರಿನಾಗ್ಲ ಐತ ಬಗ್ಗೆ ಆಯ್ನಾತ್ ಒಂಜಿ ಕಾಳಂಜಿ ವಹಿಸೋಡು ಜೊತೆಗಿತ್ತೆ ಆಯುಷ್ಮಾನ್ ಕಾರ್ಡ್ ಲಾಂಚೆನೆ ಇತ್ತೆ ನೋಡಲ್ ಅಧಿಕಾರಿ ಅದು ಆಯುಷ್ಮಾನ್ ನೋಡಲ್ ಅಧಿಕಾರಿ ಅದು ಪ್ರತಿ ಆಸ್ಪತ್ರೆಡ್ಲ ಒಂದೊಂಜಿ ಆಯುಷ್ಮಾನ್ ಕಾರ್ಡ್ ಮನ್ಪುಣಂಚಿನ ಒಂಜಿ ಅಲ್ಪ ವ್ಯವಸ್ಥೆಲ ಮನ್ಪುಣಂಚಿನ ಒಂಜಿ ಮನ್ಪೋಡು ಒಂಜಿ ವ್ಯವಸ್ಥೆಲ ಮಂತದೇರು ದಯ ಬಂದಂಡ ಕೋಡೆದ ವಿಚಾರೋಡು ದಯವತ್ತನ ಬಂಡ ಆಯುಷ್ಮಾನ್ ಪ್ರತಿ ಒಂಜಿ ಮೇಟ್ಲೈತೆ ನಮ್ಮ ಸಂಘ ಸಂಸ್ಥೆ ಮಂತೊಂದುಲ್ಲ ಜೊತೆಗೆ ಅದು ಐತ ಮಾತೆರ್ಲ ಪ್ರಯೋಜನ ಪಡೆಯುವುದಂಡ ಕೆಲವುದಕ್ಲೆಗೆ ಮನ್ಪೆರ ಆತಿಜಿಂದಾಂಡಲ ಸಡನ್ ಆದ ಕೆಲವು ಸರಿ ಹಾಸ್ಪಿಟಲ್ ಅಡ್ಮಿಟ್ ಆಂಡಲ ಅವಲೇ ನೋಡಲು ಅಧಿಕಾರಿ ಆದ ಒಂಜಿ ವ್ಯವಸ್ಥಿತ ರೂಪ ಮನ್ಪೇರಿಗೆ ಅಂಚೆನೆ ಇನಿ ಮಂತನಂಚಿನ ಯಕ್ಷಪ್ರಿಯರ್ನ ಕಾರ್ಯಕ್ರಮ ಯಶಸ್ವಿ ಆವಡು ಅವೇ ರೀತಿ ಇಡೀ ನಮ್ಮ ರಾಜ್ಯಡೆ ಮಾತೆರ್ಲ ಸೇರೊಂದು ಇಂದೊಂಜಿ ಈ ಒಂಜಿ ಆಯುಷ್ಮಾನ್ ಕಾರ್ಡ್ ಮನ್ಪಾಡು ನರೇಂದ್ರ ಮೋದಿಗೆ ಮಾತೆರ್ಲ ಪರವಾದ ಶುಭಾಶಯವನ್ನು ಪಡೆದು ಯಕ್ಷಪ್ರಿಯರ್ ಮನ್ಪ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಬಂದು ನನ್ನ ಪಾತ್ರ ಜೈ ಹಿಂದ್ ಜೈ ಕರ್ನಾಟಕ. ಆಯುಷ್ಮಾನ್ ಕಾರ್ಡ್ ನೋಂದಣಿ 2 ದಿನ ನಡ್ಕೊಂಡು ಅಗತ್ಯ ಇತ್ತಿನಾಗ್ಲು ಆಯ್ನಾತ್ ಬೇಗ ಮಲ್ಪಾಲೆ ಪಂಡದ ಕೋಟೆಕಾರ್ ಯಕ್ಷಪ್ರಿಯರದ ಅಧ್ಯಕ್ಷರು ಶ್ರೀ ಲಕ್ಷ್ಮೀಶ್ ಕೋಟೆಕಾರ್ ತಿರುಪಾಯರು. ಅಯ್ಯಪ್ಪ ಮಂದಿರ ಎದುರುಡು ಒಂಜಿ ಆಯುಷ್ಮಾನ್ ಕಾರ್ಡ್ ಒಂಜಿ ಕಾರ್ಯಕ್ರಮ ತೀರಿ 17 ಮುಟ್ಟ ಎಂಕಲ್ ಒಂಜಿ ಕಾರ್ಯಕ್ರಮ ದೀತ ಅಂಚಾದ ಏರೆಗೆ ಪೂರ ಒಂದು ಬೋರ್ಡು ಅಂಚಾದಾಗಲು ಆಯ್ನಾತ್ ಬೇಗ ಬರ್ತದೆ ಇನ್ನೇ ಬತ್ತದ ಮಂತೇರ್ನಂಡ ಎಡ್ಡೆ ಅಂಚಾದ ನಮ್ಮ ಪೂರೆಲ್ಲ ಸೇರಿದ ಎಂಕುಲು ಪೂರೆಲ್ಲ ಬರ್ತದೆ ಎಂಕ್ಲೆ ಪೂರ ಸಹಕಾರ ಮಂತದ್ದು ಎಡ್ಡೆ ರೀತಿಯಲ್ಲಿ ಮನ್ಪಾಡ್ಪಟ್ಟದು ಯಾನಂಜಿಕೆ ಮಂತ್. ಯಕ್ಷಪ್ರಿಯರದ ಸದಸ್ಯರು ಭರತ್ ಕೋಟೆಕಾರ್, ಶರತ್ ಸೋಮೇಶ್ವರ, ಅಶೋಕ್ ಕೊಲ್ಯ, ಪ್ರಭಾಕರ್ ಮಾಡೂರು, ಶರತ್ ಕೋಟೆಕಾರ್ ಕಾರ್ಯಕ್ರಮದ ಮುತಾಲಿಗಿಡಿದ್ದರು. ಅವಿರ್ದು ಬೊಕ್ಕ ಆಯುಷ್ಮಾನ್ ಕಾರ್ಡ್ ನೋಂದಣಿ ನಡೆತನದು.